ಹಲೋ ಫ್ರೆಂಡ್ಸ್, ಮತ್ತೆ ನಮಸ್ಕಾರ. ಇಂಚೋಳರು ಮಾತಾಡಲ್ಲ ತುಲೆ ಬೈಯದ ಪೊರ್ತುಡು ಎಂಕ್ಲದುಲೆ ದುಂಬು ಪೂರ ಕಮ್ಮಿ ಆಗಿ ಬುಕ್ಕ ಟೈರ್ಸ್ ಮಿತ್ತು ಬರ್ತದ ಪಂಡ ಕುಂಟಾಜಿಡಿರ ಇನ್ನೊಂಜಿ ಕುಂಟಾಜಿನ ಒಂಜಿ ವಿಶೇಷವಾದ ಆಯ್ತದ ಪೂರ ಕುಂಟುಗ್ಲ ಕ್ಲಿಪ್ ಹೊಡೆದಿರ್ತ ಕ್ಲಿಪ್ಪು ದಾಯ ಪಾಂಡೆ ಅಂದ್ಬಂಡ ದುಂಬರಿ ಕುಂಟುಗುರ ಕ್ಲಿಪ್ ಪಾಡೋದು ಜನ ದಾಯ ಪಾಂಡ ಐನ ಬಟನ್ ಐಟೆ ಲಾಕ್ ಮಲ್ತಂದುತ್ತ. ಸೊ ಮುರಡೊಂಜಿ ಸರ್ತಿ ದಾನ ಅಂದ್ಬಂಡ ಜೋರು ಗಾಳಿ ಬರ್ತದ ಕುಂಟು ಪೂರ ತೀರ್ತು ಬೂರ್ಂಡು ಐಟ್ ಫುಲ್ ಪಿರೋದು ಡೆಸ್ಟ್ ಆಂಡ್ ಐಕೋಸ್ಕರ ಇನ್ನಿ ದಾನೆ ಮಂತ ಪಂಡ ಒಂಜಿ ನೂದು ಕ್ಲಿಪ್ ಕೊಂತದ ಫುಲ್ ಪಾಡ್ನ ಪ್ಲಾನ್ ಮಂತ ತುಳತೆ ಕ್ಲಿಪ್ ಪಾಡ್ಪುನ ಜನನು ತೈಪೇನೆ ತುಳೆ ಬಂಗೋ ತೈಪಲ ಬಂಗೋ ಕ್ಲಿಪ್ ತುಗ ಏತುಂಡು ಬಂಗೋ ಕ್ಲಿಪ್ ಮುಂದೆ ತುಳೆ ನೂದು ಕ್ಲಿಪ್ ದೆತ್ತದು ತುಲೆ ಫುಲ್ ಡ್ರೆಸ್ಸಿಗೆ ಪಾಡ್ದಾನೆ ಇಲ್ಲ ಮೂಳೆ ಮುಲ್ಪದಕ್ಕ ಸುರು ಮಲ್ತದೆ ಎಂಗಳ ತುಳೆ ಈ ರೀತಿ ಇರ್ತದೆ ನೀಟದು ಕ್ಲಿಪ್ ಬರ್ದಿರ್ತ. ಸೊ ದನದಲ್ಲ ಪ್ರಶ್ನೆ ಬರಂದು ಎಂಚಿನ ಗಾಳಿ ಬತ್ತಲ್ಲ, ಎಂಚಿನ ಬರ್ಸ ಬತ್ತಲ್ಲ, ದಾಯ್ತ ಬತ್ತಲ್ಲ, ಕುಂಟಂತೂ ತಿರ್ತು ಬೂರಂದೇ ಬೂರಂದು ಒಂಜು ವೇಳೆ 10 ದಿನ ಅಲ್ಲ ಕುಂಟು ಬಲ್ಲಡೆಪ್ಪು ಪಂಡ ಆತರು ಸ್ಟ್ರಾಂಗ್ಡೆ ಕ್ಲಿಪ್ ಆಡ್ತೆಂಗಳ ಅದ ಬಂಗೋ ಅಂದಾತ ಹೋಯ್ ತುಲೆ ಈ ರೀತಿ ಇರ್ತದೆ. ಈ ಒಂಜಿ ಕಾರ್ನರ್ಗೆ ಅಪ್ಪ ಬುಕ್ಕದೆ ಅಂಚ ಅಡ್ಕೊಂಡೆ ಐಟೆ ಇಂದೇ ಪುಕ್ಕದೆ ಅಂಚ ಅಡ್ಕೊಡ್ಚಿ ಇಂದಪ್ಪ ವೇಸ್ಟ್ ಅನ್ಪಡ್ಚಿ ಪೂರ ಬರಡು ಪೆನಾಲ್ಟಿ ಉಂಡು. ಒಂಜಿ ಮಿಸ್ ಆಡ ಬಂಗೋ ಚಾಕ್ಲೇಟ್ ಕಮ್ಮಿ ಆಗ್ಬಿಡು ಆವಾ ಏತುಂಡು ಮಗ ಕ್ಲಿಪ್ ಹೋಯ್ ಕ್ಲಿಪ್ ಏತುಂಡಾನೆ ಕೊರು ಬಂಗ ಫಾಸ್ಟ್ ಕೊರು ಇಲ್ಲ ಮುಲ್ಪದ ಒಂಜಿ ಪಿದೈ ಪೂರ ಏತು ಪೂರ ಬಿಲ್ಡಿಂಗ್ ಉಂಟು ಫುಲ್ ದುಂಬುದಲೆ ಮುಲ್ಪೊಂಜಿ ವಾಷಿಂಗ್ ಮಿಷನ್ ಇತ್ತಲೆ ಬಟ್ ಇತ್ತ ಲಾಕ್ ಅಂತಿರ್ತಾರೆ ಮಾತೆಲ್ಲ ಯೂಸ್ ಮಲ್ಪೇರ ಅನ್ನೋದು ಓನರ್ನಾಗ್ಲಿ ಮಾತ್ರ ಎಂದು ತುಲೆ ಈ ಸೈಡ್ ನಿಗ್ಲು ಕ್ಲಿಯರ್ನ ಫುಲ್ ಬಿಲ್ಡಿಂಗ್ ಬಿಲ್ಡಿಂಗ್ದ ಮಿತ್ತೊಂಜಿ ಟವರ್ ಯೂಸ್ ಪಾಡ್ದೇರೆ ತುಲೆ ಅವಳೆಂಚ ಅದು ಮುಖ ತುಲೆ ಮುಳೆಂಚ ತುಯ್ಯರ್ನ ನಿಗ್ಲು ಸಿಕ್ಕ ಬಟ್ಟೆ ಇಲ್ಲು ಬರೋದುಂಡು ಗಿಟ್ಟ ಇಲ್ಲುಂಡು ಇಲ್ಲ ಈ ಸೈಡ್ಲ ತುಲೆ ಪೂರಾ ತೆಗೆಲ್ಲ ಇಲ್ಲ ಮೂಲ ಇಲ್ಲ ಯಾರು ತಲೆ ಮೂಳೆಲ್ಲ ಇಲ್ಲಿ ಪೂರಾ ತೆಗೆಲ್ಲ ಇಲ್ಲೇ ತಲೆ ಹತ್ತಾರೆ ಸಿಕ್ಕಾಪಟ್ಟೆ ಇಲ್ಲು ತೋಜನ ಮೂಳೆತ್ತಲೆ ಫೈನಲ್ ಅದು ಪೂರ ಕ್ಲಿಪ್ ಆಡ್ದಾಂಡು ಇತ್ತ ತುಲೆ ಪನಿ ಸ್ಟ್ಯಾಂಡರ್ಡ್ ಆಣಿತ್ತೆ ಅದು ಹಂಗು 3 ಮಿನಿಟ್ ಫುಲ್ ಲೋಕಲ್ ಆದುತ್ತದೆ ಎಂಚ ಬೋಣ್ಲ ಅಂಚ ಕುಂಟಾಜ ಅಂತೆ ಅದೇ ಮುರಡಿಪುರ ಎಂಚ ಅಂದ್ಕೊಂಡ ಸಿಕ್ಕಾಪಟ್ಟೆ ಲೋಕಲ್ ಅಂದಿನಿ ಎಂಚಂಡ ಕ್ಲಿಪ್ಪುಲ ಪಾಡಿರೋಜಿ ಅಂಚನೆ ಪಾಡ್ದು ಸೀದಾ ಬರೋದು ಅಂತಾರೆ. ಸೊ ಇನ್ನಿ ತುಳೆ ಫುಲ್ ನೀಟಾದ ತುಲೆ ತೂನಗಣೆ ಆಗ್ಲಿಗೆ ಒಂದು ಜೋಡು 2 ಬತ್ತಂಡ ಸಿಕ್ಕಾಪಟ್ಟೆ ಬೇಲ ಮಂತಿರ ಮಗಳು ಅದ ಬಂಗು ಅಂದಾತ್ತ ಏತು ಕ್ಲಿಪ್ ಉಂಡು ಅಂದ ಏರ್ಕೊಂತ ಕ್ಲಿಪ್ ಉಂದು ಏತ್ ಟೋಟಲ್ ಏತ್ ಒಂದುಂಡು ಕ್ಲಿಪ್ ಕಲರ್ದು ಕಲರ್ದು ಕ್ಲಿಪ್ ಅದ ಕಲರ್ ರೈನ್ಬೋನಾ ದಟ್ ಓ ಕಲರ್ ಪೂರ ಉಂಡು ನನಗೆ ಎಲ್ಲೋ ಎತ್ತುಂಡು ಬುಕ್ಕ ಗ್ರೀನ್ ಎತ್ತುಂಡು ಬ್ಲೂ ಎತ್ತುಂಡು ಬುಕ್ಕ ಪರ್ಪಲ್ ಕಲರ್ ಎತ್ತುಂಡು ಪರ್ಪಲ್ ಕಲರ್ ಇಜ್ಜಾ ಓ ಮೈ ಗಾಡ್ ಇಂದು ಕಲರ್ ವಾ ಪಿಂಕ್ ಕಲರ್ ಓಕೆ ಅಪ್ಪಾಗ ಬ್ಲೂ ಯೆಲ್ಲೋ ಗ್ರೀನ್ ಪರ್ಪಲ್ ಕಲರ್ ಆತ ಪರ್ಪಲ್ ಕಲರ್ ಇದೆಯಾ ಓಕೆ ಪಿಂಕ್ ಕಲರ್
ಆಂಡ ಕ್ಲಿಪ್ ಕೊರು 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 ಬಾ ಬಾ ಅಂಚ ಅಂಚ ಬಾ ಫಾಸ್ಟ್ ಫಾಸ್ಟ್ ಆಂಡ ಟಾರ್ಗೆಟ್ ಕಂಪ್ಲೀಟ್ ಆಂಡ್ ಬಂಗೋ ಬೇಕ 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 ಏತು ವರಂಡಿ ತುಲೆ ಫೈನಲ್ ಅದು ಎಂಕ್ಲ ಟಾರ್ಗೆಟ್ ಕಂಪ್ಲೀಟ್ ಆನ್ ಬರ್ತಂಡೆ ಬೇಕೆ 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 ಬರಲಿ ಮನ್ಪ್ಲೆ ಸುಗ ಏರಿ ಪಕ್ಕ ಪಕ್ಕ ಮುಗಿಪಿನ ತುಕ ಬಂಗೋ ಈ ಒಂಜಿ ಸೆಟ್ದಾಗಲ ಮುಲ್ಲ ಕರೆಕ್ಟ್ ಅದು ಪಾಡ್ದೇರೆ ಮುಗಲ್ನ ಚೂರು ಕ್ಲಿಪ್ ಚೂರು ಮಲ್ಲೆ ಉಂಡು ಅದ ಒಂದು ಚೂರು ಸ್ಮಾಲ್ ಸೈಜ್ ತುಲ ಏರಂಡ ಅಂದು ಪಾಡ್ಪೇರ ಈ ಮಿತ್ತು ಆಕಾಶ ಮಿಣೇನಲ್ಲ ಗಲಾಟೆ ನೀವು ಅನ್ಪಣ ತೋಜಿನ ದುಃಖ ಒಂದು ವಾರ ಅನ್ಪಣ ಅದ ಆಂಡ ಹಾಂ ನಷ್ಟು ಜನ ಪೂರ ಪ್ಯಾಕ್ ಮಾಡ್ಬೇಕು ಏತನ ಕೌಂಟ್ ಮಾಡ್ಬಿಳೆ ಬಂಗೋ ಪ್ಯಾಕ್ ಮಾಡ್ಬಿ ಇನ್ನು ದೆಕ್ಕಬಾಡ ಈಗ ದೆಕ್ಕಬಲ್ಲ ಪೂರ ದೆಕ್ಕಬಲ್ಲ ಹ್ಞೂ ನಾನು ದತ್ತದ ಪೈ ಆಂಡ ಟೈಮ್ ಹ್ಞೂ ವೈಟ್ ಹೂವಳದಲ್ಲೇ ಸಿಕ್ಕಾಬಟ್ಟೆ ಈ ಸರ್ತಿ ಕುಕ್ಕಂತೂ ಕಂಡ ಬಟ್ಟೆ ಉಂಡು ಹೂವು ಅಲ್ಪ ಉಂಡು ತೋಜಿನು ಹೂವಳವೆ ಆ ಮರಟುಂಡದ ಕುಕ್ಕದ ಮಿಡಿ ಇತ್ತ ಸುರೆ ಎಲ್ಲೆಲ್ಲಿ ಆತಂಡೆ ಒಂಚೂರು ಪಂಡ ಒಂಜಿ ಏಪ್ರಿಲ್ ಲಾಸ್ಟ್ ಅನ್ನಾಗ ಸಿಕ್ಕಾಬಟ್ಟೆ ಕುಕ್ಕ ಅವು ಸೊ ಇನ್ನಿತ್ತ ಬ್ಲಾಗ್ ಈ ರೀತಿ ಇರುತ್ತೆ ಪಂಡ ಇಂಕ್ಲ ಅಂಜಿ ಕುಂಟ ಜೋಡ್ನ ಎಂಚಪುರ ಮಲ್ತದ ಅಂತ ಪಂಡದ ಇಂಕ್ಲ ತೋಯ್ಪೇನೇನಿ ಓಕೆನಾ ಸೊ ಈ ವಿಡಿಯೋ ಇಷ್ಟ ಆದತ್ತು ಎಂಕ್ಲ ವಿಡಿಯೋಗೆ ಒಂಜಿ ಲೈಕ್ ಕೊರ್ಲೆ ಅಂಚನೆ ಎಂಕ್ಲ ಚಾನಲ್ ಸಬ್ಸ್ಕ್ರೈಬ್ ಅನ್ಪ್ಲೇ ಅಂದೆ ಪನವಂಗೋ ಎಂಕ್ಲ ವಿಡಿಯೋ ಸಬ್ಸ್ಕ್ರೈಬ್ ಅನ್ಪ್ಲೇ ಅಣ್ಣ ವಾ ದಾಯ್ತು ಅಂತದಲ್ಲ ಅಂಚಿನ ಎಂಚಿನ ಅರ್ಥ ಆಯ್ತು ಹೆಂಗೋಣ ಎಂಚಿನಾಗೆ ಡ್ರಾಗನ್ ಫುಡ್ಡಾ ಡ್ರಾಗನ್ ಮನ್ಪುಣ ಓ ಮೈ ಗಾಡ್ ಪನ್ಲ ಬೈ ಬನ್ಲ ಸಬ್ಸ್ಕ್ರೈಬ್ below see you tomorrow bye okay bye